माता जूनियर्स एकडे तू यार आता इम्मेने मल्ल पुण्य मध्ये ಮಾತೇನಲ್ಲ ತೋಜಿ ಬಲ ಕಾಯಿನ್ ತೋಜಿ ಬಲ ಕಾಯಿನ್ ತೋಜಿ ಬಲ ಮಾರೆ ಸರಿ ತೋಜಿ ಬಲ ಹಾ हाय गाइस वेलकम बैक टू दी चैनल दी रेट्रो स्माइल ಎಂಚೊಲ್ಲಾರು ಪೂರ ಕುಲ್ಲ ನಾನಂತೂ ಮಸ್ತ್ ಖುಷಿ ಆತಿಲ್ಲೆ ಇನ್ನಿದಾದ ಬಂಡ ಎನ್ನ ಪರ ಕಾಲೇಜಿದ ಆ್ಯನ್ಯುವಲ್ ಡೇ ಅಂಚ ಆಡೆ ಪೋಗೊಂದುಲ್ಲೆ ಫಸ್ಟ್ ಪಿ ಸೆಕೆಂಡ್ ಪಿ ಸಿ ಕಲ್ತನ ಕಾಲೇಜಿಗೆ ಅಂಚ ಮಾತ ಫ್ರೆಂಡ್ಸ್ ಬರ್ಪೇರಿಗೆ ಗೊತ್ತುಜ್ಜಿ ಎತ್ತು ಜನ ಬರ್ಪೇರಂದು ನೆಕ್ಕಲು ನೆನೆ ತಂದಿಪ್ಪಾರು ಏಪಲ್ಲ ಗಾಡಿ ಹೊಂದಿದ್ದೀನಿ ನಾನೇ ಗಾಡಿ ನಡ್ತಂದು ಹೊಂದಿಲ್ಲೆಂದು ಅಂಚ ನಮ್ಮ ಲೊಕೇಶನ್ ಶಿಫ್ಟ್ ಅಂಬಕನ ಲೊಕೇಶನ್ ಶಿಫ್ಟ್ യാസ് ലൊക്കേഷൻ ഷിഫ്റ്റ് ആണ് ಅಚ್ಚ ನನ್ನ ಬೈಕ್ FC ಎಡ್ಡು ಮಾಡಿಫಿಕೇಶನ್ ಎಡ್ಡು ಅಂತಿದ್ದೀರು ಸೈಲೆನ್ಸರ್ ಹೌದೇವ್ರ ಪೆಟ್ರೋಲ್ ಖಾಲಿ ಅಂದ പെട്രോൾ കാലിയാത്തുണ്ട് പെട്രോൾ ഇതാലോചിച്ചാണ് ഇഞ്ചിന് പെട്രോൾ കാലിയാണ്ടോ ശേ పెట్రోల్ ఇచ్చాండు 6 మంత్ నేను ఇచ్చారు అలా అంచా ಇಡೆ ಮಿತ್ತೂರಿಗೆ ಹೋತು ಪೆಟ್ರೋಲ್ ಕೊನದಾತದು ಅರ್ಜನಲ ಫೋನಾಗ ಲಿಫ್ಟ್ ಕೊರಿಯರು ಒಂಜಿ ಪನ್ನೆಲ್ಲ ಪನ್ನಾಗಲ ಒಂಜಿ ಸ್ಕೂಟಿ ಲಿಫ್ಟ್ ತಿಕ್ಕೊಂಡು ಅಂಚ ಪೆಟ್ರೋಲ್ ಐತಂತು ಮತ್ತೆ ಇತ್ತ ತೀರಾ ಪೆಟ್ರೋಲ್ ಪಾಡುಡು ಅಂಡ ಸೈಲೆನ್ಸರ್ ಚೇಂಜ್ ಅಂತದ್ದು ಮೈಲೇಜ್ ಇಜ್ಜಿ ಗಾಡಿಡು ಮೈಲೇಜ್ ಅಂಡಲ್ಲ ಸೌಂಡ್ ಎಡ್ಡು ಅರ್ಜಿದೇಗ ಸೋಕದ ನೆಂದು ಬಾರ್ದೇರು ಅದಾದ ಸೈಲೆನ್ಸರ್ ಸೌಂಡ್ ಎಡ್ಡು ಕೇನಾರ ಅನ್ನಿಕ್ಲೆ ಸೌಂಡ್ ಕೇನ್ ಪಾವೆ ಇತ್ತ ಹೋಗಿನಮ್ಮ ಮಾತೆಲ್ಲ ವಾಯ್ಸ್ ನಾಕು ಬರ್ತದೇರಿ ಗಾಡಿ ಮಾತಾ ಜವನ್ನೇರ್ಲ ಕಳೆದು ಕಾಣಂದಿಲ್ಲ ಇಂದಾಗಿ ಫಿರೆಂಚಿನಾನು ಮಾರೆ ಫಿರೆಂಚಿನಾನು ಮಾರೆ ಕಡ್ದು ಗಾಡಿ ಬಂದು ಊರು ಅಂತ ಉಂಡು ಶೇ
ಬೇಗ ಪೆಟ್ರೋಲ್ ಎಡ್ಡೆ ಬರ್ಪಾವಡ ಅಂತ ಮಾರೆ ಪೆಟ್ರೋಲ್ ಪಡಿ స్టార్ట్ అండ్ స్వామి అజ్జ పోత వరపునట్టు తల్లాలని పొడిచి ఇంచనే పోయి లేదా మారే తన్నాటిగా గాడిందా పుణ్య సౌండ్ లెడ్డండు ನೂತರ ಅಲ್ಪ ఎస్ పెట్రోల్ వాడుతాండు ನೂತನ ಪದಲ ಸೊನ್ ಪದಲ ಪಾಡಿಯ ಏತ್ ಮೈಲೇಜ್ ಅರ್ಪಣೆ ಗೊತ್ತುಜ್ಜಿ ಏತು ದೂರ ಅರ್ಪಣೆ ಗೊತ್ತುಜ್ಜಿ ತೂಕ ಎದುರ ಹೋಗೋಣ ದೂರ ಪೊಯ್ಯಿ ಅಡ ಮೈಲೇಜ್ಗೆ ಎಂದುಜಿ ಏತು ತಿಕ್ಕೊಂಡೊಂದು ಮೊದಲು ಗೇಜಿಲ ತೋಜಿಪ ಒಂದು ಇಜ್ಜಿ ತೂಕ ಈ ತರ ಪೋಯ್ 540 ಮೈಲೇಜ್ ಸಿಕ್ಕೊಡದ ಬತ್ತುಂಡು ಮುಲ್ಪಾಡ್ದು ಒಲೆ ಪೋಂಡ ಎಂಕ್ಲ ಕಾಲೇಜ್ ಮಕ್ಕಳೇ ಮಾತ್ರ ಜಾಲಿ ಮಾರ ಇಂಚ ಗ್ರ್ಯಾಂಡ್ ಟಾಪುಂಡು ಒತ್ತುಂಡು ಮಕ್ಕಳಿಗೆ ಕೋಲಂಪುಡು
ada. Zoom apa aja? Zoom. Dah YouTube udah ada sah. Ini ada sah. Candani pukul. Thank you Anita. Tening cacing di batu muda di pan. Dah make isin mam. Lama. Vlog man buka. Dah make isin mam. Make sinat pemul dari. Iminna ismen. Orang mari mantel. Lah. Ini nanti. Lagi. Lanjutan lah. ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇನೆ. Hi, Welcome to. his parent. ಮಾಧ್ಯಮ ಮಿತ್ರರಿಗೆ, ಶಿಕ್ಷಕ gang of ಶಿಕ್ಷಕೇತರ ವೃಂದದವರಿಗೆ, Yes, seniors are there in my. ಹಿರಿಯ ವಿದ್ಯಾರ್ಥಿಗಳಿಗೂ ಎಲ್ಲರಿಗೂ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ಎಲ್ಲರಿಗೂ ಮತ್ತೊಮ್ಮೆ ಮಗದೊಮ್ಮೆ ಹೃತ್ಪೂರ್ವಕ ವಂದನೆಗಳು. ಎಲ್ರಿಗೂ ಹೇಗಿತ್ತು ಕಾರ್ಯಕ್ರಮ? ಇಷ್ಟವಾಯ್ತಾ? ಸ್ವಲ್ಪ ಜಾಸ್ತಿ ಹೇಳಿ. ಧನ್ಯವಾದಗಳು. ಎಲ್ಲರಿಗೂ ಶುಭವಾಗಲಿ. Aji tu. Yo. Tuh jenari. Tuh ni. Aji tu, dah. Bismi dah kan level 20 dia. Aji tu pakai yang cari bodoh Aji tu. Aji tidak, Aji tu. ದೂರ ಚಂದ್ರ ಬರಲಿಲ್ಲ, ಚಂದ್ರ ರಜೆ.
GoPro to accept bro. Idea to the phone jara. Make it just kai banai. Phone ko. Kai to phone. ನಿನ್ನ ವಿಡಿಯೋ ಮಾನಿಟೈಸ್ ಆಯ್ತು सारा तेरे फिक्र में तेरी सारी तेरी खैर मनाऊं केसरिया तेरा इश्क है पिया रंग जाऊं जो मैं हाथ लगाऊं दिन बीते सारा तेरे फिक्र में तेरी सारी तेरी ಆಯ ಮಲ್ಲ ಪೊನ್ನು ಮರ್ಲಿ ಇದೆ ತೂಜಿ ಬೆತುಲಿ ಅಕಲ್ ಮಾತ ಮಲ್ಲ ಪೊನ್ನು ಮರ್ಲ ನಕಲು रंगी चालो रोजे सी जन के साल तुम्हें तू ಮಾತ ಜೂನಿಯರ್ಸ್ ಎಕಡೆ ತೂಯರತ ಇಮ್ಮೇನೆ ಮಲ್ಲ ಪೊನ್ನು ಮರ್ಲಿ ಯಶಸ್ಸು ಬಂದಿದೆ ಆ ಫೋಟೋ ಸೆಂಡ್ ಮಾಡಿ ಪ್ಲೇಯರ್ ಇರ್ತೇನೆ ಎಂಕಲ ಕ್ಲಾಸ್ಮೇಟ್ಗಳು ಮ್ಯಾಮ್ ನಕ್ಲೆಡೆ ಪಾತಿರೊಂದಲ್ಲಿ ಮ್ಯಾಮ್ ಎಲ್ಲಿಗೆ ಡ್ಯಾನ್ಸ್ ಈಗ ಡ್ಯಾನ್ಸಾ ಮ್ಯಾಮ್ ಫೋಟೋಗೆ ಬರುವ ಮ್ಯಾಮ್
ತರಿಸಲ್ಲ ಮಾತೇನಲ್ಲ ತೋಜಿಬಲ್ಲ ಕಾಯಿನ್ ತೋಜಿಬಲ್ಲ ಮಾರೆ ಸರಿ ತೋಜಿಬಲ್ಲ ಸರಿ ಬಿಗ್ The motherfucking Eagle Double G. You know what happened with the D.R.E. ಚರ್ಮುರಿ ಫಂಕ್ಷನ್ ಮಾತ್ರ ಮುಗಿಂದು ದಾದಾ ಪಂಡ ಇತ್ತ ಸೀದಾ ಬೀಚ್ ರೋಡ್ಗೆ ಹೋಯ್ರಂಡು ಬೀಚ್ ರೋಡ್ ಪುನಃ ಲಾಗ್ ತುಕ ಅಂಡವನ್ಪ ಟಾಟಾ ಉಂಡು ವಲ